ಅಶೋಕಣ್ಣ ಹಾಯ್. ಅಶೋಕಣ್ಣ ಬರ್ತೀರ? ಹಾಯ್ ಅಣ್ಣ ಅಕ್ಕ ಹಾಯ್ ಅಶೋಕಣ್ಣ ಇಂಚಲ್ಲ ಲೈವ್ ಸ್ವಾಗತ ಅವನ ಸಂಡೇ ದಾದ ಸ್ಪೆಷಲ್ಗೆ. ವಿಸ್ಮಿತಾ ಸಿಸ್ಟರ್ ಹಾಯ್. ಹಾಯ್ ಸಿಸ್ಟರ್ ಇಂಚಲ್ಲ ಲೈವ್ ಸ್ವಾಗತ ಅವನ ಸಂಡೇ ದಾದ ಸ್ಪೆಷಲ್. ಏ ಲೈಕ್ ಕೊರ್ ಜಾಡ ಲೈಕ್ ಕೊರ್ಲೇವೆ ಒನ ಸಂಡೇ ದಾದ ಸ್ಪೆಷಲ್ ಒನ ಸಾಂಡ್ ಸ್ಪೆಷಲ್ ನಿ ಚಿಕನ್ ಬಿರಿಯಾನಿ ಇತ್ತು ಬಿರಿಯಾನಿ ಇರಗಿದಾದ ಸ್ಪೆಷಲ್. ಸೌಖ್ಯ ಬಕ ಈರಿ ಎಂಚ ಉಲ್ಲಾರು ಎಂಕಲ್ಲ ಸೌಖ್ಯ ಅಶೋಕ್ ಬ್ರದರ್. ಅಶೋಕ ನಾನು ಊರು ಬರ್ಸ ಬತ್ತಂಡೆ ಇಂಚಿ ಬರ್ಸ ಬತ್ತನು ಕೋಡಲ್ಲಿ ಎತ್ತನು ನೀಲ ಬತ್ತಂಡು ಬಿರಿಯಾನಿ ಮಲ್ತೀನಿ ಅಂದಿಯೇ ಬಿರಿಯಾನಿ ಮಲ್ತೀನಿ ಮೂಲೆ ಇಲ್ಲಾಡೆ ಬರ್ಸ ಇಜ್ಜ ಮಾರ ಒಲಿ ಅಲ್ಪ ಡೈಲಿ ಬರ್ಸ ಹರ್ಪುಂಡು. ಎಂಕಲ್ ನಲ್ಪ ಡೈಲಿ ಬರ್ಸ ತೆಡಿಲು ಈರ್ನವರುಡು ಬರ್ಸಾನೆ ಜೊತೆ ಸೆಕೆನಾ ಇಂಚಿ ತೆಂಚೂರು ಕೋಲ್ಡ್ ಉಂಟು ಬೊಕ್ಕ ಸೆಕೆ ಸುರಾಪುಂಡು. ಏರ್ಲ ತೋಜಿಜೇರು ಇತ್ತೆ ಬತ್ತೀನಿ ಆತತೆ ನನ್ನ ಬರೋಡು ಅಲ್ಲಿ 17 ಜನ ಹಿಡಿಡುಲ್ಲೇರು. ವಿಸ್ಮಿತಾ ಸಿಸ್ಟರ್ ಪೋಯರ ಅಂತ ಅವ್ರು ಲೈಕ್ ಕೊರ್ಜೇರ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ಓಕೆ ಥ್ಯಾಂಕ್ ಯು ಅಶೋಕಣ್ಣ. ಅಶೋಕಣ್ಣ ವನಸಾಂಡ 14 ಜನ ಹಿಡಿಡುಲ್ಲೇರು. ಪದರಾಡು ಒನ ಸಾತ್ ಜತೆ ದಾದಾ ಸ್ಪೆಷಲ್ ಇನಿ ವೆಜ್ಜಾ ನಾನ್ ವೆಜ್ಜಾ ಬನ್ನಿ ಜನರೇ ಬರ್ತಾರೆ ಹೋಗ್ತಾರೆ. ಅಶೋಕಣ್ಣ ಬರ್ತಾರೆ ಹೋಗ್ತಾರೆ. ಪಾತೇರ್ ನಗಲೆ ಎಲ್ಲ ಹೆಚ್ಚು ಕೊಕ್ಕ ಉಪ್ಪುಡು ಕೊಕ್ಕೊಂಡೆ ಸೂಪರ್ ಮಾರ್ರೆ ಉಪ್ಪುಡು ಪನೊಂದುಲ್ಲ ಡೌಟ್ ಪನೊಂದುಲ್ಲ ದಾದನ ಕರೆಕ್ಟ್ ಗೊತ್ತುಜಾ. ಇವೆ ಕೊಕ್ಕ ಅಂದ್ ಕರೆಕ್ಟ್ ಗೊತ್ತುಜಾ. ಸೆಕೆಕ್ ದಾಲ ಬೊಡ್ಚಿ ನೀರ್ ಪರ್ದೆ ಸಾಕಾಪುಂಡಿ ಅಂದಿಯೇ ಸೆಕೆಕ್ ಏತ್ ನೀರ್ ಪರಂಡಲ ಯಾವುಜಿ ಮಾರೆ ಬೊಕ ಉನಸ್ಮಲ್ ಪರಾಪುಜಿ ಎಂಕ್ಲೆಗ್ ರಂಜನೆ. ಸತೀಶಣ್ಣ ಕೂ ಕೂ ಪನೊಂದುಲ್ಲೇರು ಸತೀಶನ್ನೇ ಬರುವೇರು.
ಅಶೋಕನ್ನ ಬೊಕ ವಿಶೇಷ ಪೂರ ಇರ್ನ ನೀರು ಸುಮಾರು ದಿನ ಅಂಡತೆ ಬರಂದೆ ಮಿತ್ತು ತೂಲೆಗೆ ಅಂದಂದು ತೂವೊಂದುಲ್ಲೆ ಜನ ಬರ್ಪೇರು ಸುಮಾರು ಪಾತೆರ್ನಕ್ಲೆ ಇರ್ಲೆಜ್ಜಿ ಯಾನ್ ಮಿತ್ತು ತೂವೊಂದೆಪ್ಪೆ ಏತು ಜನ ಉಲ್ಲೇರು ಅಂದಿ 37 25 ಅಕ್ಷಯ್ ಬ್ರದರ್ ಬತ್ತೇರು. ಹಾಯ್ ಅಕ್ಷಯ್ ಬ್ರದರ್, ಲೈವ್ಗೆ ಸ್ವಾಗತ. ಎಂಚಲ್ಲರ್ ಬಾರಿ ಅಪರೂಪ ಇರಲ್ಲ ಕೊಡೆ ಬೈದೇರಾ ಒನಸಾಂಡ ಬ್ರದರ್ ಲೈಕ್ ಡನ್. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಒನಸ ಬಿರಿಯಾನಿ ಇತ್ತು, ಬಿರಿಯಾನಿ ಒನಸ್ ನಾನಾಡು ಭಲೆ ಭಲೆ ಅನ್ನ ಪನ್ನೊಂದುಲ್ಲೇರು ಅಶೋಕ್ ಅನ್ನೆ. ಹಾಯ್ ಅಕ್ಷಯ್ ಬ್ರದರ್ ಪನ್ನೊಂದುಲ್ಲೇರು ಅಶೋಕ್ ಅನ್ನೆ. ಅಕ್ಷಯ್ ಬ್ರದರ್ ಅನ್ ಕಮೆಂಟ್ ಮಾಡ್ದಿತ್ತಾರತ ಕಾರ್ಕಳ ಮುಡಾರ್ ದುರ್ಗಾ ಹತ್ತಿರನಾ ಅಂದು ಅಂದಿಯೇ ಕಾರ್ಲ ಮುಡಾರ್ ದುರ್ಗಾ ಹತ್ತಿರನೇ. ಅಕ್ಷಯ್ ಬ್ರದರ್ ಲೈಕ್ ಕೊರಿಯಾರ ಲೈಕ್ ಬೈಜ್ಜಿ ಮಾರೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡದಾದನ ಗೊತ್ತು. ಅಕ್ಷಯ್ ಬ್ರದರ್ ಓಲಾರ್ ಅಕ್ಷಯ್ ಬ್ರದರ್ ಓಲಾರ್ ಇರೆಗ್ ಅಶೋಕನ್ನೆ ಹಾಯ್ ಪಂಡೇರ್ ಓಲ್ಲೇರ್ಕೆ ನಂದುಲ್ಲೇರು ಅಶೋಕನ್ನೆ ಅಂದಿ ಅಶೋಕನ್ನೆ ಏರ್ಲ ತೋಜುಜೇರತೆ ಏರ್ಲ ಇಜ್ಜೆ ತೋಜುಜೇರು. ಏರ್ಲ ತೋಜುಜೇರು ಕತ್ತಲೆಗ್ ಅಶೋಕನ್ ಪಿದನ್ಯ ಓ ಬಡಾಪುಂಡೇರೆಗ್ ಕೊಕ್ಕೊಂಡತೆ ಅಂಚ ಬೇಗ ಪಿದಾಡ್ಯಾರತೆ. ಓಕೆ ಓಕೆ ಐತು ಹೊರ್ತು ಬತ್ತಾರತ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಬಾಯ್ ಒನಸ್ ಮಲ್ಪಲೆ. ಸುವರ್ಣ ಬ್ರದರ್ ಹಾಯ್ ಪನೊಂದುಲ್ಲೇರು ತುಲೆ ಅಶೋಕ್ ಅನ್ನ ಇತ್ತೆ ಅಕ್ಷಯ್ ಅನ್ನೆ ಬತ್ತೇರು. ಸುವರ್ಣ ಬ್ರದರ್ ಹಾಯ್ ಪಂಡೇರ್ ಇರೆಗ್ ಬಾಯ್ ಪಂಡೇರು ಪೋಯರ ದಾದಾನ್ ಗೊತ್ತುಜಿ ಅಶೋಕ್ ಅನ್ನ ಉಲ್ಲಾರ. ಮೂಜಿ ಜನ ಐಡಿಡು ಏರಾವು ಮೂಜಿ ಜನ ಪೋಯೇರು. ಅಕ್ಷಯ್ ಬ್ರದರ್ ಏರ್ಲ ಇಜ್ಜೆರತ್ತೇನಿ ಕೊರ್ತೆ ವಾಪಸ್ ಕೊರುಂಡ ಅನ್ಲಾಯ್ ಕಾಪುಂಡು ಅಂದಂದು ಬೊಡ್ಚಿ ಬೊಡ್ಚಿ ಇಪ್ಪಡು ಕೊರಿಯರ್ ಇತ್ತೆ ಬತ್ತಂಡು
ಇತ್ತೆ ರಡ್ಡು ತೋಜುಂಡು. ಇತ್ತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಮೋಡತ್ತೆ. ಅಕ್ಷಯನ್ನ ಅಲ್ಪ ಬರ್ಸ ಬತ್ತಂಡೆ ಎಂಕಲ್ ಅಲ್ಪ ಮುರಾನಿ ನೆಂಚಿ ಡೈಲಿ ಬರ್ಸ ಬರ್ಪುಂಡು. ಅಕ್ಷಯನ್ನ ಇರ್ನವರು ಬರ್ಸ ಬರ್ಪುಂಡ ಉಲ್ಲೇ ಪನೊಂದುಲ್ಲೇರು ಅಕ್ಷಯನ್ನೇ. ಓಕೆ ಓಕೆ ಬರ್ಸ ಬರ್ಪುಂಡ ಇರ್ನವರುಡು. ಅಕ್ಷಯನ್ನೇ ಹಾಯ್ ಪಾಡಿಯ ಪನೊಂದುಲ್ಲೇರು ಅಂದ ಅವರು ಒಲ್ಲೆರ ಗೊತ್ತುಜ್ಜಿ. ಅಶೋಕನ್ನೇ ಪೋಯರು ಇರು ಹಾಯ್ ಪಂಡರ ತಪ್ಪಾಗ ಪೋದಾತ ನಂದಾರು. ವಸು ಪನ್ಪುನಾರ್ ಮುರಾಣಿ ಪೋಯರತ ಕರಾಯಡ್ ಮಲ್ತಿರ್ಗೆ ದಾದಯವು ದಾದಾಕ್ಷಯನ್ನ ವಸು ಪನ್ಪುನಾರ್ ಮುರಾಣಿ ಪೋಯರತ ಕರಾಯಡ್ ಮಲ್ತೆರ್ಗೆ ದಾದೆವು ದಾನೆ ಅರ್ಜೆಂಟ್ ನಿದ್ರೆ ಬರ್ಪುಂಡುಗೇನ ಗೊತ್ತುಜ್ಜಿ ಅಕ್ಷಯನ್ನ ಆರು ಪೋಯರು ಬೇಗ ಅಲ್ಲ ಅವನಸ್ ಆತಜಿಗೆ ಅವನಸ್ ಮಲ್ಪರ ಪೋಯರ ಅಂತ. ಸತೀಶ್ ಅನ್ನ ಬತ್ತೇರು ಹಾಯ್ ಲೈಕ್ ಕೊರ್ತೆ ಬಲೆ ಬಲೆ ಸತೀಶ್ ಅನ್ನ ಲೈವ್ಗೂ ಸ್ವಾಗತ ಎಂಚ ಒಲ್ಲಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಸತೀಶ್ ಅನ್ನ ಬಲೆ ಬಲೆ ಸತೀಶ್ ಅನ್ನ ಬಿರಿಯಾನಿ ಉಂಡು ಇರೇ ಬಿರಿಯಾನಿ ಬಂದ್ರೆ ಇಷ್ಟ ಆತ ನಿಮ್ಮಲ್ಲಿ ಬಿರಿಯಾನಿ ಉಂಡು ಬೇಗ ಬಲೆ. ಅಕ್ಷಯನ್ನೇ ಪಿರಿ ಪಿರಿ ಬತ್ತು ಪೋಂಡಿ ಪನೊಂದುಲ್ಲೆರ್ ಅಕ್ಷಯನ್ನೇ ಓ ಪಿರಿ ಪಿರಿ ಬರ್ಸ ಬತ್ತು ಪೋಂಡೆ ಇಂತಿ ಜಾಸ್ತಿ ಬೈದನ್ ಬರ್ಸ ಕೋಡಲ ಬತ್ತನ ಇನ್ನಿಲ ಬತ್ತಂಡು ದಾದಾ ಕಜಿಪು ದಾದಾ ಕಜಿಪು ಕ್ಯಾರೆಟ್ಗೆ ಕಜಿಪು ಎಡ್ಡೆಜ್ಜಿ ಮಾರ್ರೆ. ಬಿರಿಯಾನಿ ಉಂಡು ಬಿರಿಯಾನಿ ಚಿಕನ್ ಬಿರಿಯಾನಿ ಅಕ್ಷಯ ಅನ್ನಾಗ ಬದನೆ ಪುಳಿ ಮುಂಚಿಗೆ ಓ ಅಕ್ಷಯ ಅನ್ನಾಗ ಬದನೆ ಪುಳಿ ಮುಂಚಿಗೆ ಅಕ್ಷಯನ ಅವನ ಸಾಂಡೆ ಬದನೆ ಪುಳಿ ಮುಂಚಿಡು ಐಕೆ ಬತ್ತೀನಿ ಯಾನ್ ಬಿರಿಯಾನಿಗೂ ಓ ಬಲೆ ಬಲೆ ಬಿರಿಯಾನಿ ಉಂಡು ಇರ ಏತ್ ಬಡಾತ ತಿನ್ಲೆ ಇರ್ ಕಾಸು ಕೊರ್ಪುನ್ ಬಡ್ತೀರ ಈಗ ಫ್ರೀ. ಎಂಕ್ ಮುರಾಣಿದ ಕೋರಿ ಬನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮುರಾಣಿದ ಕೋರಿಯಾ ಓ ಸತೀಶ್ ಅನ್ನ ಎಲ್ಲ ಕಾರ್ಲ ಬಲೆ ಮಾರಿ ಪೂಜೆ ಅವೇ ಮಾರಿ ಪೂಜೆಗೆ ಬಲೆ ಎಲ್ಲ ಅಕ್ಷಯ್ ಅನ್ನ ಎಲ್ಲ ಕಾರ್ಲಾಗ ಬಲೆ ಮಾರಿ ಪೂಜೆಗೆ ಅವೇ ಸತೀಶ್ ಅನ್ನಲ್ಲ ಬಲೆ ಏರ್ನ ಇಲ್ಲಾಡ್ ಬಿರಿಯಾನಿ ಎಂಕ್ಲ ಇಲ್ಲಾಡ ಬಿರಿಯಾನಿ ಮೂಜಿ ತಾರೀಕಿಗೆ ಕಾರ್ಕಳಗೆ ಬತ್ತಿತ್ತೆ ಓ ಇರು ಎಣ್ಣೆ ಹೊಳೆಕ್ ಬತ್ತಿನತ್ತೆ ಅಕ್ಷಯ್ ಅನ್ನ ಎಣ್ಣೆ ಹೊಳೆಕ್ ಬತ್ತಿನತ್ತ ಮುರಾಣಿ ಎಲ್ಲ ಬಲೆ ಮಾರಿ ಪೂಜೆ ಉಂಡು